ಹಾಯ್ ನಮಸ್ಕಾರ ಮಾತಾಡಿಲ್ಲ ಇನ್ನು ಫ್ರೈಡೇ ಅಂಚ ನಮ್ಮ ಬಂಟ್ಸ್ ಬಹರಿಂದ ನ್ಯೂ ಕಮಿಟಿ ಸ್ಟಾರ್ಟ್ ಆಯ್ರೆ ಅಂಚ ಐತಲೆಕ್ಕಡ ಸತ್ಯನಾರಾಯಣ ಪೂಜೆ ದೀತೆರ ಅಂಚ ನಮ್ಮ ಪುರ ಪೋಂದಿಲ್ಲ ಮೇಡಮ್ ಶಕ್ಕುಲ ಬೈದೇರು ಊರದ್ದು ಅಂಚ ಆರ್ಲ ಉಲ್ಲೇರ ಸಾಯಿ ಉಲ್ಲೇರ ಸಾಗರ್ ಉಲ್ಲೇರ ಒರಿ ನಾನೆಲ್ಲ ಬೈದಜೆ ಮಿತ್ತುಲ್ಲೆ ವಿನೀತ್ ಅಂಚ ವೆಯ್ಟ್ ಮಲ್ತೊಂದುಲ್ಲ ನಮ್ಮ ಆಲ್ರೆಡಿ ಲೇಟ್ ಆಂಡ್ ಪತ್ತೊಂಜಿ ಕರೆಂಡ್ ಪೂಜೆ ಕಾಂಡ ಒರ್ಮರೆಗೆ ಸ್ಟಾರ್ಟ್ ತೋಜೋಡು ಎಂಕಲ್ ಮನಸ್ಸಿಗೆ ಪೋಯ್ಲ ಕಾಂಡ ಲೇಟ್ ಅದು ಸಾಗರ್ ಪೂಜೆಗೆ ಬರ್ಪೂಜೆರ ಅರೆಗ ಮ್ಯಾಚ್ ಉಂಡು ಸಾಯ್ ಹಾಯ್ ಪಲ್ಲೆ ಏನಿದ ಪಾನಕ ಬರ್ಪಿನಾರ ಹಾಯ್ ಪಲ್ಲೆ ಇಂದ ಪ್ರಕೃತಿನ ಪಪ್ಪ ಹಾಯ್ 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 ಎಂಗಲ್ಲ ಬಣ್ಸದ ಮೇನ್ ಒಳ್ಳೆ ಹಾಯ್ ಪಲ್ಲೆ ಬಣ್ಸದ ಮೇನ್ ಇತ್ತದ ಏರ ಅಂದೆ ಏನ ಪಂಡ ಡ್ರಾಮಾ ಇಂದು ಅಂದೆ ಅಂದೆ ಎಲ್ಲ ಬಹರೆಂಡ್ ಬೋಡಿತ ನಾನು ಲೆಪ್ಪುಲೆ ಮಲ್ಲಜ್ಜಿ ಟ್ಯಾಲೆಂಟ್ ಅನ್ನು ಪಂಪಿನತ್ತ ಈರ್ ಪಂಡ ಸತ್ಯ ನಂಬೋಡು ಶಾರ್ಕಲ್ ಬಳ್ಳ ಸರ ಯಾ ರೇಷ್ಮಕ್ಕ ಜೋರುಂಡೆ ದಮ್ಮ ಅಭಿ ಆಯ್ ಒಂದೇ ಪಾಡ್ನು ಪೂರ ರೇಗ್ಲ ಸತ್ಯನಾರಾಯಣ ಪೂಜೆ ಅದು ವನಸಾದ ಇತ್ತೆ ನಮ್ಮ ಇಂಡಿಯನ್ ಕ್ಲಬ್ ಏನ ಲೇಡೀಸ್ ಥ್ರೋಬಾಲ್ ಮ್ಯಾಚ್ ಒಂದುಂಡು ಇಂಟರ್ನ್ಯಾಷನಲ್ ಟೀಮ್ಸ್ ಗೊಬ್ಬನ್ಗೆ ಪಂಡ ನಮ್ಮ ಫ್ರೆಂಡ್ಸ್ ಪುರ ಉಲ್ಲೇರ ಶೋಭಾ ಆಂಟಿ ಉಲ್ಲೇರ ಮಸ್ತ್ ಜನ ಉಲ್ಲೇರ ಅಂಚ ತೂವರೆ ಪೋಂದುಲ್ಲ ಚೇಂಜ್ ಮಂದು ಎಂಗಲ್ ಫುಲ್ಲು ಟ್ರೆಡಿಷನಲ್ ಫುಲ್ ಎಂಗಲ್ ಮನಾಮದ ಗಲ್ಲಿ ನಡತ ಒಂದು ಇಂಡಿಯನ್ ಕ್ಲಬ್ ಹೌದಾ ಇಲ್ಲ ಕಾಲುಂಟು ಅಕ್ಕಗೆ ಮಂಡೆ ಬೆಚ್ಚ ಇಂಡಿಯನ್ ಕ್ಲಬ್ ಬತ್ತ ಮ್ಯಾಚ್ ತೂವರೆ Captain put it in your mind and brain. The left brain and the right brain. Oh! Good one! Hey, come on! Good one, Pavitra! Oh, yes! No.
ಶ್ಯಾಮ ಅದು ಒಡೆ ನಾನು ನಿಖಿಲ್ ಮ್ಯಾಚ್ ಜ್ವರ ಬೈದಿನ ತಿಂಡ್ರೆ ಬೈದಿನ ಅದೇ ಮೇರ್ ತುಲ್ಲಯ್ಯ ಸರಿ ಗೊಬ್ಬದ ಬರ್ತದ ಬೊಡೆದಿ ಭಂಗ ಬರ್ತದ ಅವ್ಳು ಗೊಬ್ಬಂದಿಲ್ಲ ಇವರು ತಿನ್ನೋದು ಮತ್ತೆ ಬಿಲ್ ಅರಡ ಕೊರ್ಲಿ ಅವಳು MC ಮಂತಂದಿಲ್ಲ ತರಡ इथे नेट कॉफी चहा ಒಂದೇಂಚ ಗೊತ್ತಾಗ್ತದೆ ಆನೆ ಕೊರ್ಲೆಯಾ ಅಲ್ಲೊಂದು ಐಶು ಓ ಇಂಡಿಯಾ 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 USA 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 Thumbs up. Thumbs up. ಲೋಗೋ ಬೋಲುವುದಿಲ್ಲ No number. India to serve 15-22. Championship point. Championship point. It's all along. ಕಲ್ಲ ಮ್ಯಾಚ್ ತುದಾಂಡ ಫೈನಲ್ಸ್ ಏರಿತೀನಿ US ಬೊಕ್ಕ ಬಂಡ್ಸ್ ಬೇರೆನ್ ಸೋತೀನಿ ಬಂಡ್ಸ್ ಸಾರಿ ಇಜ್ಜಿ ಬಹರೇನ್ ದ ಪೂರ ಟೀಮ್ ಲ ಸೋತೀನಿ ಬಹರೇನ್ ದ ಪೂರ ಟೀಮ್ ಲ ಲಾಸ್ ಅಂಡ ಫೈನಲ್ಸ್ US ಬೊಕ್ಕ ಇಂಡಿಯಾ ಟೀಮ್ ಇತ್ತಂಡ US ವಿನ್ ಅಂಡ ಎಡ್ಡೆ ಇತ್ತಂಡ ಮ್ಯಾಚ್ ಮಾತ್ರ ಅನ್ಸುತ್ತ ಇಂಡಿಯನ್ ಕ್ಲಬ್ ದ ಆಪೋಸಿಟ್ ಅಂಜಪಾರ್ ರೆಸ್ಟೋರೆಂಟ್ ಉಂಡು ಮಸ್ತ್ ಸಮಯ ಉಂಟು ಬರೋಂದ್ರೆ ಅಂಚ ವನಸಪ್ಪ ಇದು ಆಲ್ಮೋಸ್ಟ್ 11:30 ಉಂಡು ಅವಳು ದೋಸೆ ಇಟ್ಟ ಮಂಚ 4 ಬಗ್ಗೆ ಉಪ್ಪು ನಾವೇನೇ ತಿನ್ನೋದು ಚಿಕನ್ ಮಾಡ ಚಿಕನ್ ಮಾಡ್ತಾರೆ ಏನ್ ಕೊಡಿದೆ ಈಗ ಏನು ಬೋರ್ಡು ಅದೇ ನಾಟ್ ಶಕ್ಕುನ ವೆಜ್ ಬತ್ತಡ ಹಂಗತ್ತು ಅರ್ನನೆ